ಹಲೋ ದೋಸ್ತರೇ ನಮಸ್ಕಾರ ಎಂಚಲ್ಲರು ಎಂಕ್ಲೇನಿ ಕುಡ್ಲಾಗ್ പോകുന്നിಲ್ಲ ಕುಡ್ಲಾಗ್ പോയി പണ്ടേ ಪುನೀತ್ ಅನ್ಎಕ್ಸ್ಪೆಕ್ಟೆಡ್ ಕಾಂಡೆ ಬತ್ತೆ ಕುಡ್ಲಾಗ್ പോയി ಬೀಚಿದ പോയി ಒಂದೊಂದಲ್ಲಿ പോയി ತೂಕ ದಾನೆ ಅಪ್ಪನೊಂದು ಲೆಟ್ಸ್ ಗೋ ಸುರುಕೆಂಕ್ಲು ಒಣಸ್ ಮಲ್ಪೆರ ಫಿಶ್ ಲ್ಯಾಂಡ್ ಹೋಟೆಲ್ ಪಾಯ ಅಲ್ಲಿ ಒಣಸಾದ ಸೀದಾ ಬಸ್ ಸ್ಟ್ಯಾಂಡ್ ಹೋದು ಬಸ್ ರೆಡಿ ಇತ್ತಂಡೆ ಸೀದಾ ಕುಡ್ಲಾಗ್ ಪಾಯ. ಫೈನಲಿ ಕುಡ್ಲ ಎತ್ಯ ಡೆಂಗಿ ತುಲ ಬತ್ತನ ಕಿವಿ ಎಂಬುಂಡಲ್ಲ ಎಲ್ಲಲ್ದು ಬಿದ್ದಾರ್ನಾಗ ಬೀಚಿಗೆ ಪೋಯಿ ಬಂಡದ ಬಿದ್ದಾರಿಯ ಕುಡ್ಲಾಗ ಎತ್ತನಾಗ ಪಿಲಿಕುಲ ಪೋಯಿ ಎಡ್ಮುಕ್ಕ ಬೀಚಿಗೆ ಪೋಯಿ ಬಂದ ಡಿಸೈಡ್ ಮಲ್ತೆ ಪಿಲಿಕುಲದಂಚಿ ಪೋಪಣ ಬಸ್ಕ್ ಬರ್ತಿಯ ಅಲ್ಪದ ಸೀದಾ ಪಿಲಿಕುಲ ಪೋಯ ಪಿಲಿಕುಲದ ಎಂಟ್ರೆನ್ಸ್ ದಲ್ಪ ಟಿಕೆಟ್ ತಂದು ಸೀದಾ ಝೂಕು ಎಂಟ್ರಿ ಆಯ. ಪಿಲಿಕುಲಾಡ್ ಏತೇತು ಮಲ್ಲ ಉಚ್ಚುಂಡು ತೂಕ ಬರಿ ಕೊರುವರೆ ಪುನೀತ್ ಕೇಂಡ ಕೊಂಬುದಿಲ್ಲ ಇನ್ನು ಗಟ್ಟಿಜ್ಜಿ ಕೊಂಬ ಅಂದದ ಕೊಂಬೆಜ್ಜಿ ಅಲ್ಲ ಕೊಂಬೆಜ್ಜಿ ಹೆಂಚಿನ ಪುದಾರ ನಾನು ಎತ್ತ ಕಿನ್ನೆ ಅಂದ ಕಾಡುಕೋಣ ಕಾಟಿ ಭಾರತೀಯ ಕಾಡುಕೋಣ ದಕ್ಷಿಣ ಮತ್ತು ಅವು ಒಂಜೆ ಕ್ಲೋಸ್ ಅಪ್ ನಂದದ ಅವ್ರ ಮೈ ಕಟ್ಕೊಂಡು ಹೈ 5 ಗಂಟೆ ನಿನ್ನೆಲೆ ಕಾಣೆ ಉಂಟು ಮಾರ್ರೆ ಮೊನ್ನೆ ತುಲ ಪುನೀತೆ ಉಂಡಿಂಚೆ ಏತುಂಡ್ಯಾ ரெண்டு 4 ஐனேனா தலை திருத்துல்லையா திருத்துதுல ஐ ಕಂಚೆತ್ತನೇ ಕಿನ್ನಿಲ್ ತುಲೆ ಬಾ bunte le bunte పోయేనలా bunte జూన్ చేతండి ఆ పిలికుల ఇందరజ్జా ఫస్ట్ టైం ಬರ್ಪಣೆಗೆ ಏ ಬರ್ತಿತ್ತ ಏಪ್ಪ ನೀವು ಚಾಂಡ
ಯಾನು ಲತ್ತ ಅಪ್ಪಗೊಂಚೂರು ಜಾಸ್ತಿ ಇತ್ತು ವರ್ಕ್ ಯಾನು 10-15 ವರ್ಷ ನಾನು ಬರ್ತದೆ ಯಾನು ಒಂದ 6th ಟ್ರಿಪ್ನಾಗ ಟೂರ್ ಇತ್ತು ಕುಡ್ಲಾಗ ಟೂರು ಅಪ್ಪಗ ಬೈತೀನಿ ಅಪ್ಪಗಳ ಅಂಚನೆ ಇತ್ತು ಮಲ್ಲದಲ್ಲ ಇಂಪ್ರೂವ್ ಇದ್ದದ ಇಲ್ಲಲ್ದು ಪಿದರ್ನಾಗ ತಣ್ಣೀರು ಬೋಯ್ ಬೀಚಿಗೆ ಪೋಯಿಂದು ಪಿದರ್ನಿ ಕುಡ್ಲಾಗ ಎತ್ತನಾಗ ಪಿಲುಕುಲ ಪೋಯಿಂದಾಂಡೆ ಪಿಲುಕುಲಾರ್ದು ಬೀಚಿಗೆ ಪೋಯಿಂದು ಬತ್ತಿನಿ ಪಣಂಬೂರ್ ಬೀಚಿಗೆ